ಸೋಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಕುಡ್ಲದ ಎಜಿ ಆಸ್ಪತ್ರೆ ಬೊಕ್ಕ ಸಂಶೋಧನಾ ಕೇಂದ್ರಡು ವಿಶ್ವ ಕ್ಯಾನ್ಸರ್ ದಿನಾಚರಣೆ. ಲೋಕದೊರ್ಮೆಡು ಉಪ್ಪುನ ತರಾವರಿ ಕ್ಯಾನ್ಸರ್ ಸೀಕ್ಲೆಗಿತ್ತೆ ಮರ್ದುಂಡು ಪೋಡಿಪುನ ಅಗತ್ಯಜಿ ಡಾಕ್ಟರ್ ಕಮಲಾಕ್ಷ ಶೆಣೆ. ಬಂಟ್ವಾಳ ಅಮ್ಮುಂಜೆ ಗ್ರಾಮಡು ಪುಂಜು ಬೆನಡಿಕ್ಟ್ ಕಾಲು ಆರನಾತಿಗೆ ತೀರ್ದಿನ ಬೇಲಿದ ಪುಂಜು ಅಮ್ಟಾಡಿದ ಎಲ್ಮಾ ಪ್ರಶ್ನಿತ ಬರೆಟ್ಟು ಸೇರ್ದು ಮೂರ್ವೇರು ಸೇರ್ದು ಕೀರ್ತನ ತನಿಖೆಡ್ದು ಸಾಬಿ. ಕೆಬಿಕೀಳನ ಸ್ವರ ಉಂಡು ಮಲ್ಪನ ಸೈಲೆನ್ಸರ್ ಬೈಕ್ನ ವಿರುದ್ಧ ಕಾರ್ಯಾಚರಣೆ. ಒಡಿಪು ಪೊಲೀಸರೆಡ್ದು ಕಠಿಣ ಕ್ರಮ, ಸಾರ್ವಜನಿಕರೆಡ್ದು ಮೆಚ್ಚುಗೆ. ಫೆಬ್ರವರಿ ಆಜಿಕ್ ಶನಿವಾರ ಐಕಳ ಭಾವ ಕಂಬಳೋತ್ಸವ. ಕಾಂತಬಾರೆ ಬೂದಬಾರೆ ಜೋಡು ಕರೆ ಕಂಬಳದ ಲೆಕ್ಕೊಡು ಕುದಿ ಕಂಬಳ. ಸಮಿತಿ ಪದಾಧಿಕಾರಿಲೆಡ್ದು ಸುದ್ದಿ ಮಾಧ್ಯಮಗಳಿಗೆ ಮಾಹಿತಿ. ವಾರ್ತೆದೇವರ ಲೋಕದೊರ್ಮೆಡು ಉಪ್ಪನ ಕ್ಯಾನ್ಸರ್ ಸೀಕಗೆ ಇತ್ತೆ ಪೋಡಿಯೊಂದಿಜ್ಜಿ ಮಾತಾ ಕ್ಯಾನ್ಸರ್ ಸೀಕಗಳ ಇತ್ತೆ ಮರ್ದು ಉಂಡು ಒಂದು ಕುಡ್ಲದ ಎಜಿ ಆಸ್ಪತ್ರೆ ಬೊಕ್ಕ ಸಂಶೋಧನಾ ಕೇಂದ್ರದ ರೇಡಿಯೇಷನ್ ಆಂಕೋಲಜಿ ಮುಖ್ಯಸ್ಥೆ ಡಾಕ್ಟರ್ ಕಮಲಾಕ್ಷ ಶೆಣೆ ಪಂತೇರು. ಕುಂಟಿಕನದ ಎಜಿ ಆಸ್ಪತ್ರೆ ಗುರುವಾರ ನಡತಿನ ವಿಶ್ವ ಕ್ಯಾನ್ಸರ್ ದಿನಾಚರಣೆ ಆರು ಪಾತೇರಿಯರು. ಸ್ಮಾರ್ಟ್ ಸಿಟಿ ಆವೊಂದು ಪುನಃ ಕುಡ್ಲ ನಗರಡು ಓವು ಉಂಡು ಓವು ಇಜ್ಜಿಂದ ಪನಿಯರ ಸಾಧ್ಯ ಇಜ್ಜಿ ಅಂಚಿನ ಮಾತ ವ್ಯವಸ್ಥೆಲ ಉಪ್ಪುನೆಂದು ಓಲಿ. ಆರೋಗ್ಯದ ದಿಟ್ಟಿಡು ತರಾವರಿ ಆಸ್ಪತ್ರೆಲು ಬರವು ಕಲ್ಪನ ಪೆರ್ಮೆದ ಬರವು ಸಂಸ್ಥೆಲು ದೇಶುಡೆ ಪುದರ್ ಪೋಯಿನ ಬ್ಯಾಂಕ್ಲು ನನ್ನಲ ವೇತು ಸಂಘ ಸಂಸ್ಥೆಲು ಕುಡ್ಲ ನಗರುಡಿತ್ತದೆ. ಕುಡ್ಲದ ಕೀರ್ತಿನ ಲೋಕಗೂ ಮುಟ್ಟಾದರೆ ಕುಡ್ಲದ ಆಸ್ಪತ್ರೆ ಒಂಜಿ ಪುದರ್ ಪೋಯಿನ ಆಸ್ಪತ್ರೆ ಅದು ಪುನಃ ಕುಂಟಿಕಾನದ ಎಜಿ ಆಸ್ಪತ್ರೆ ಬೊಕ್ಕ ಸಂಶೋಧನಾ ಕೇಂದ್ರಗಳು ಗುರುವಾರ ವಿಶ್ವ ಕ್ಯಾನ್ಸರ್ ದಿನಾಚರಣೆ ಘಾಟನೆ ಮಲ್ತಿದ್ದೇವೆ. ವೈದ್ಯಕೀಯ ಆಡಳಿತಾಧಿಕಾರಿ ಡಾಕ್ಟರ್ ಅಮಿತ ಮಾಲ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೇರು. ರೇಡಿಯೇಷನ್ ಆಂಕಾಲಜಿ ಮುಖ್ಯಸ್ಥರು ಡಾಕ್ಟರ್ ಕಮಲಾಕ್ಷ ಶೆಣೆ ಮುಖ್ಯ ಭಾಷಣ ಮಾಡ್ತಾರೆ. ಲೋಕದೊರ್ಮೆಡು ಇತ್ತೆ ಕ್ಯಾನ್ಸರ್ ಸೀಕುಂಡು ಪೋಡಿಪುನ ಅಗತ್ಯ ಇಜ್ಜಿ ಐಕ್ ಸರಿಯಾಯಿನ ಮರ್ದು ಉಂಡು ನಮ್ಮ ದಿನನಿತ್ಯದ ಕೆಲಸ ಆರೋಗ್ಯ ಕಾತೊನ್ನೆಡ್ದು ಕ್ಯಾನ್ಸರ್ ನಿಯಂತ್ರಣ ಮಲ್ಪೊಲಿ. ಪೊಂಜುಳಿನ ಬೇತೆ ಬೇತೆ ಕ್ಯಾನ್ಸರ್ ಸೀಕ್ ಶ್ವಾಸಕೋಶದ ಕ್ಯಾನ್ಸರ್ ಕಾರ್ಲದ ಕ್ಯಾನ್ಸರ್ ಇಂಚ ಒಯ್ಕ್ಲ ಐತೆ ಸರಿಯಾಯಿನ ಮರ್ದು ಉಂಡು ಎಂದು ಪಂಡಿದೆ. Cervical cancer can be eliminated very easily if all of us are committed in that direction. And it is one of the cancers for which a lady has to suffer unnecessarily, which can be prevented, and through all our efforts. So you see, if you ask someone, you tell the patient you go for a pap smear examination. In our own families and friends, you see there is resistance. Probably we need to talk to them and convince them more strongly and see to it that cervical cancer is eradicated. There are vaccinations available. So using those vaccinations, I don't know how many of us have vaccinated our children against cervical cancer. ಎಜೆ ಆಸ್ಪತ್ರೆದ ಹಿರಿಯ ವೈದ್ಯಾಧಿಕಾರಿ ಡಾಕ್ಟರ್ ರಾಧಾ ಮೋಹನ್, ಡಾಕ್ಟರ್ ಸುಜಿತ್ ರಾಯ್, ಡಾಕ್ಟರ್ ಕವಿತಾ, ಡಾಕ್ಟರ್ ವೆಂಕಟರಮಣ ಕಿಣಿ, ಡಾಕ್ಟರ್ ನವೀನ್ ರಾಡ್ರಿಗಸ್ ಪಾಲ್ದೆ ತೊಂದಿರು. ಜನವರಿ 25ಕ್ಕೆ ಬಂಟ್ವಾಳ ತಾಲೂಕು ಅಮ್ಮುಂಜೆ ಗ್ರಾಮಡು ಬೆನಡಿಕ್ಟ್ ಕಾಲು ಪನ್ಪುನ ಪೊಂಜು ತೀರ್ದನ ಅವು ಕೀರ್ತನೆ ಎಂದು ಕೇಸು ಗಂಭೀರ ಸ್ಥಿತಿಗೆ ಮುಟ್ಟುದಂಡು. ಇಲ್ಲಡ ಕೆಲಸ ಮಲ್ತೊಂದು ಪೊಂಜೆನು ತೂವೊಂದಿತ್ತಿನ ಅಮ್ಟಾಡಿದ ಎಲ್ಮಾ ಪ್ರಶ್ಚಿತ ಬರೆಟೋ ಅಳೆನ ದೋಸ್ತಿರಿನ ಒಟ್ಟು ಸೇರ್ದು ಪೊಂಜೆನು ಕೀರ್ತಿರಂದು ತನಿಖೆಡ್ದು ಗೊತ್ತಾತಂಡು. ಮೂವೇರು ಆರೋಪಿಲಿನ ಬಂಟ್ವಾಳ ಪೊಲೀಸರು ಪಾತದೇರು. ಬಂಟ್ವಾಳ ತಾಲೂಕು ಅಮ್ಮುಂಜೆ ಗ್ರಾಮಡು 72 ವರ್ಷ ಪ್ರಾಯದ ಪೊಂಜವು ಬೆನಡಿಕ್ಟ್ ಕಾರ್ಲೋ ತೀರ್ದನ ಬಗೆಟ್ ಸಂಶಯ ಇತ್ತದು. ಇತ್ತೆ ಅವು ಕೆರ್ತನ ಕೇಸು ಆದ ಗಂಭೀರ ಸ್ವರೂಪ ಪಡೆತಂಡು. ಪೊಂಜೋನು ಕೆರ್ನ ದೂರದಂಚ ಆ ಪೊಂಜೋನು ತೂವೊಂದಿತ್ತಿನ ಅಮ್ಟಾಡಿದ 25 ವರ್ಷ ಪ್ರಾಯದ ಎಲ್ಮಾ ಪ್ರಶ್ಚಿತ ಬರೆಟೋ ನರಿಕೊಂಬುದ ಸತೀಶ್ ಬೊಕ್ಕ ಚರಣ್ ಪನ್ಪುನ ಮೂವರಿನ ಬಂಟ್ವಾಳ ಪೊಲೀಸರು ಪತ್ತದಿರು. ಅಕ್ಲೆಡ್ದು ಸ್ವಲ್ಪ 10 ಗ್ರಾಂ ಬಂಗಾರ ಸ್ವಾಧೀನಗೂ ತೆತ್ತೊಂದಿರು. ಜನವರಿ 26ಕ್ಕೆ ಬೆನಡಿಕ್ಟ್ ಕಾರ್ಲೋರಿನ ಪುಣ ಇಲ್ಲಡು ತೋಚಿದಿಂಡು. ಫೆಬ್ರವರಿ 2ಕ್ಕೆ ಪೊಂಜೋನ ಮಗೆ ಪೊಲೀಸ್ ಸ್ಟೇಷನ್ಗೆ ಪೋದು ಅಪ್ಪೆ ತೀರ್ದಿನ ಬಗೆಟ್ ಸಂಶಯ ಉಂಡುದು ದೂರು ಕೊರತು ನೆಡುತ್ತಾವರ ಪಾಕ ಜನತ ವಿಚಾರಣೆ ನಡಪಾದಿರು. ಕೆಲಸದ ಪೊಂಜೋನು ಹೆಚ್ಚಿಗೆ ವಿಚಾರಣೆ ನಡಪಾನಗ ಕೆರ್ನ ಸಂಗತಿ ವಿದಾಯ ಬೋಳ್ತುಂಡು. ಎಲ್ಮಾ ಪ್ರಶ್ಚಿತ ಬರೆಟೋ ಪೊಂಜೋಡ ಇತ್ತಿನ ಬಂಗಾರ ಲೂಟ್ಯರೆ ಉಪಾಯ ಮಲ್ತದೆ. ಅಳಿನ ದೋಸ್ತಿಲಾಯ್ನ
ನರಿಕೊಂಬದ ಸತೀಶ್ ಬೊಕ್ಕ ಚರಣ್ ಒಟ್ಟುಗೂ ಸೇರ್ದು ಜನವರಿ 25 ಕಾರ್ಲೋರಿನ ಎಲ್ಲಡು ತಲೆಂಬು ಒತ್ತುದಿದು ದಮ್ಮು ಕಟ್ಟಾದು ಕೆರ್ನ ಬಗೆಟ್ ತನಿಖೆಡ್ದು ಗೊತ್ತಾತಂಡು. ತಾನು ಕೆಲಸ ಮಲ್ತೊಂದಿತ್ತಿನ ಇಲ್ಲದ ಯಜಮಾಂತಿನಿ ಕೆರ್ದು ದಾಲ ಗೊತ್ತಿಜ್ಜಂದನಂಚ ಇತ್ತಳು ಪ್ರಶ್ಚಿತ ಬರೆಟೋ ಕೆರ್ನ ಮೂವೇರು ಆರೋಪಿನೆಲ್ಲ ಬಂಟ್ವಾಳ ಪೊಲೀಸರು ಬಂಧನ ಮಲ್ತಿದ್ದರು. ಒಡಿಪು ಜಿಲ್ಲಾ ಪೊಲೀಸರು ಒಟ್ರಾಸಿ ಸೈಲೆನ್ಸರ್ ಸ್ವರ ಲಕ್ಕವನಕ್ಲೆಗ್ ಬೆಚ್ಚ ಮುಟ್ಟಾದಿರು. ಮಣಿಪಾಲ ಪೊಲೀಸ್ ಸ್ಟೇಷನ್ ಸುತ್ತಲೂ ಕೆಬಿ ಕೀಳ್ನ ಸ್ವರತ ಸೈಲೆನ್ಸರ್ ಉಪ್ಪುನ ಬೈಕ್ಲಿನ ಉಂತಾದು ಸೈಲೆನ್ಸರ್ ದೆಪ್ಪದು ರಾಶಿ ಪಾಡ್ದು ಅವಿತ ಮಿತ್ ರೋಡ್ ರೋಲರ್ ಬುಡ್ದು ನಾಶ ಮಲ್ತದಿರು. ಆತೇತ್ ನನ್ನ ಮಿತ್ ಕಠಿಣ ಕ್ರಮ ದೆತುನು ಅಂದು ಜಾಗ್ರತೆ ಪಂತೇರು. ಕೆಬಿಕ್ ಕೇನೇರ ತೀರಂದಿನಂಚಿನ ಕೆಬಿ ಕೀಲುನ ಸೊರಟು ಪರಿಸರ ಹಾಳುಮಲ್ಪುನ ಸೈಲೆನ್ಸರ್ ಉಪ್ಪುನ ಬೈಕ್ ದಕ್ಲಿನ ಮಿತ್ತು ಒಡಿಪುದ ಪೊಲೀಸರು ಕಠಿಣ ಕ್ರಮ ತೆತ್ತೊಂದು ಭಾರಿ ದಂಡ ಪಾಡ್ತಿರು. ಮಣಿಪಾಲ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಬೈಕ್ಲೇನು ಉಂತಾದು ತೂದು ಕರ್ಕಶ ಸೈಲೆನ್ಸರ್ಲೇನು ದೆಪ್ಪಾದು ಪೊಲೀಸ್ ಸ್ಟೇಷನ್ದ ಎದುರು ರೋಡ್ ರೋಮಿಯೋ ಸೈಲೆನ್ಸರ್ಲೇನು ರಾಶಿ ಪಾಡ್ದು ರೋಡ್ ರೋಲರ್ ಚಾಲು ಮಲ್ತದು ಮಾತಾ ನಾಶ ಮಲ್ತೆರು. ಸೈಲೆನ್ಸರ್ ಬದಲ್ ಮಲ್ತು ಕೊರ್ಪುನ ಗ್ಯಾರೇಜ್ಲೇನ ಮಿತ್ತಲ ಪೊಲೀಸರು ಕ್ರಮ ದೆತ್ತೊಂದೆರು. ಶಬ್ದ ಮಾಲಿನ್ಯ ಉಂಡು ಮಲ್ಪುನ ಸೈಲೆನ್ಸರ್ಲೇನ ಒದಗಾವ್ನ ಅಂಗಡಿ ದಕ್ಲೇನ ಲೈಸೆನ್ಸ್ ದೆತ್ತು ಪಾಡಿಯರು. ಯೂಶಲಿ ಡೆಸಿಬಲ್ ಲೆವೆಲ್ಸ್ ಬಿಟ್ವೀನ್ 80 to 90 ಡೆಸಿಬಲ್ ಲೆವೆಲ್ಸ್ ಇರಬೇಕಾಗುತ್ತೆ. ಎನಿ ಕೈಂಡ್ ಆಫ್ ಟೂ ವೀಲರ್ ಅಪ್ ಟು ಪ್ಯಾಸೆಂಜರ್ ವೆಹಿಕಲ್ ಅಂದ್ರೂ 80 ರಿಂದ 91 ಮ್ಯಾಕ್ಸಿಮಮ್ವರೆಗೂ ಡೆಸಿಬಲ್ಸ್ ಇರಬೇಕಾಗಿತ್ತು. ಆದರೆ ಈ ಫಿಟ್ ಮಾಡಿದಂಥ ಸೈಲೆನ್ಸರ್ಗಳು ಮೋರ್ ದೆನ್ 90 ಡೆಸಿಬಲ್ಸ್ ಸೌಂಡ್ ಬರೋದ್ರಿಂದ ಅಂಥ ಸೈಲೆನ್ಸ್ಗಳನ್ನ ನಾವು ಹೊರ ತೆಗೆದುಬಿಟ್ಟು ಅವ್ರಿಗೆ ಫೈನ್ಸ್ನು ಲೆವಿ ಮಾಡಿದ್ದೀವಿ. ಮೋರ್ ದೆನ್ 25,000 ಫೈನ್ ಅಮೌಂಟನ್ನು ಕಲೆಕ್ಟ್ ಮಾಡಿದ್ದೀವಿ. ಒಡಿಪು ಜಿಲ್ಲೆಯ ಪೊಲೀಸರ ದೆತ್ತೊನ್ನ ಕ್ರಮಕ್ಕೂ ಸಾರ್ವಜನಿಕರು ಮೆಚ್ಚುಗೆ ತೆರಪಾದರು. 10ನೇ ಕ್ಲಾಸ್ ಕಲ್ತೊಂದಿಪ್ಪನ ಪುಣ್ಣೊರ್ತಿನ ಸಾಮೂಹಿಕ ಅತ್ಯಾಚಾರ ನಡಪೈನ ಬಗೆಟ್ ಶೃಂಗೇರಿದ ವರದಿಯಾತಂಡು. ಈ ಕೇಸಿಗೆ ಸಂಬಂಧ 8 ಜನ ಆರೋಪಿಲಿನ ಪೊಲೀಸರು ಪತ್ತದೇರು. ಅಂಗಾರೆ ವಿಧಾನಸಭೆ ಶಾಸಕರು ರಾಜೇಗೌಡ ಈ ವಿಷಯ ದೇದೇರು. ಆರೋಪಿಲು ರಾಜಕೀಯ ಪಕ್ಷಬಕ ಸಂಘಟನೆ ಉಳ್ಳೇರು. ಎಂಚಿನ ಪುರ್ತುಡು ಲೋಕಸಭಾ ಸದಸ್ಯರು ಶೋಭಾ ಕರಂದ್ಲಾಜರ್ನ ಸುದ್ದಿ ಇಜ್ಜಿದ್ದು ಜಾಲತಾಣರೆಡು ಭಾರಿ ಚರ್ಚೆ ಆತಂಡು. ಪ್ರಾಯ ಭರ್ತಿ ಆವಂದನ ಪೊನ್ನೂರ್ತಿನ ಸಾಮೂಹಿಕ ಅತ್ಯಾಚಾರ ಶೃಂಗೇರಡು ನಡತದಿತ್ತಿದ್ದು 8 ಜನ ಆರೋಪಿಗಳನ್ನು ಪೊಲೀಸರು ಪತ್ತಿದರು. ಅಂಗಾರೆ ವಿಧಾನಸಭೆ ಕಲಾಪುಡು ಶೃಂಗೇರಿ ಶಾಸಕರು ರಾಜೇಗೌಡ ಈ ಇಸಯ ತೀದರು. ಈ ಕೇಸಿಡು ಉಪ್ಪುನ ಹೆಚ್ಚಿನಕ್ಲು ರಾಜಕೀಯ ಪಕ್ಷಡು ಸಂಘಟನೆಲೆಡು ಗುರ್ತು ಮತ್ತೊಂದಿರು ಅಂಚಾದು ಪಕ್ಷ ಭೇದದಂತೆ ತನಿಖೆ ಆವೊಂದು ಶಾಸಕರು ಒತ್ತಾಯ ಮಲ್ತದಿತ್ತರು. ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಸದಸ್ಯರು ಶೋಭಾ ಕರಂದ್ಲಾಜೆ ಈ ಬಗೆಟು ಪಾತಿರುಚೇರು ಮಣಿಪಂದೆ ಕುಲ್ಲುದೆರಿಂದ ಸಾಮಾಜಿಕ ಜಾಲತಾಣಲೆಡು ಸುದ್ದಿ ಆದಿತ್ತನು ಚರ್ಚೆಗೆ ಕಾರಣಲ ಆದಿತ್ತಡು ಅಂಡ ಬುಧವಾರ ಈ ಬಗೆಟ್ಟು ಕರಂದಾಜೆ ಟ್ವೀಟ್ ಮಲ್ತದಿರು. ಸಾಮೂಹಿಕ ಅತ್ಯಾಚಾರ ಗೊತ್ತಾಯಿ ಕೂಡ್ಲೆ ಜಿಲ್ಲಾ ಎಸ್ಪಿ ಡಾವ್ ತಾನು ಪಾತಿರ್ದೆ ಆರೋಪಿಳೇನು ಬಂಧನ ಮಲ್ಪರೆ ಬೊಕ್ಕ ಪೊಣ್ಣಗ ರಕ್ಷಣೆ ಕೊರಿಯರ ಕೇಂಡೊಂದೆ ಪೊಣ್ಣನು ಸಾಂತ್ವನ ಕೇಂದ್ರಗೂ ಸೇರ್ಸಾಯಿನ ಬೆರಿಕೆ ಆರೋಪಿಳೇನು ಪೊಲೀಸರು ಪತ್ತಿದಿರು. ಪೊಣ್ಣನು ಲೆತ್ತೊಂದು ಬತ್ತದು ಅತ್ಯಾಚಾರಗೂ ಉಮೇದು ಕೊರ್ನ ಆಳಿನ ಚಿಕ್ಕಮ್ಮ ಗೀತಾ ಪನ್ಪುನಾಳಿನ ಬಂಧನ ಮಲ್ತದು ಪೊಲೀಸರು ವಿಚಾರಣೆ ಮಲ್ತೊಂದುಲೇರು. 10ನೇ ಕ್ಲಾಸ್ ಕಲ್ತೊಂದುಪ್ಪನ ಪೊಣ್ಣು ಊರುಡ್ದು ಇಡೆಗದಾಯಿ ಬೈದಳು ಅಳೆನು ದಾಯಿ ಇಂಚ ಚಿಕ್ಕಮ್ಮ ದುರುಪಯೋಗ ಮಲ್ತೊಂದಳು ಬೇತೆ ಪೊಣ್ಣುಳೆಲ್ಲ ಇಂಚ ದುರುಪಯೋಗ ಮಲ್ತೊಂದಳ ಇಂದೇನು ಮಾತ ತನಿಖೆ ಮಲ್ಪರೆ ತೆರಿಪಾದಂಡು ಕೇಸು ಗಂಭೀರವಾದಿತ್ತಿದ್ದು ಪೊಣ್ಣನ ಭವಿಷ್ಯದ ದಿಟ್ಟಿಡು ತಾನು ಮಾಧ್ಯಮದೊಟ್ಟಿಗೆ ಪಾತಿರಿದಿಂದು ಶೋಭಾ ಕರಂದ್ಲಾಜೆ ಟ್ವೀಟ್ ಮಲ್ತಿದ್ರು. ಕುಡ್ಲನಗರಡು ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾ ಎಸ್ಬಿಐದ ಬೇತೆ ಎಟಿಎಂಲಿಡ್ದು ವ್ಯಕ್ತಿಯೋರಿ ಸುಮಾರು 2,24,000 ರೂಪಾಯಿ ಮೋಸ ಮಲ್ತನ ಸಂಗತಿ ನಡೆತದೆ. ಈ ಬಗೆಟ್ ಬ್ಯಾಂಕ್ ಮ್ಯಾನೇಜರ್ ಓರಿ ಸೈಬರ್ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೀರು. ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಎಸ್ಬಿಐದ ಕುಡ್ಲನಗರದ ಬೇತೆ ಎಟಿಎಂಲಿಡ್ದು 2,24,000 ರೂಪಾಯಿ ಕಾಸದೆತ್ತಿದ್ದು ಮೋಸ ಮಲ್ತದನ ಬಗೆಟ್ ಬ್ಯಾಂಕ್ ಮ್ಯಾನೇಜರ್ ಓರಿ ಸೈಬರ್ ಕ್ರೈಮ್ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೀರು. ಮಾರ್ಗನ್ ಸ್ಕೇಟ್, ಮಂಗಳಾದೇವಿ, ಕೊಟ್ಟಾರ, ಬನ್ಸ್ ಹಾಸ್ಟೆಲ್, ಕಾರ್ ಸ್ಟ್ರೀಟ್, ಲಾಲ್ಬಾಗ್, ಎಂಪೈರ್ ಮಾಲ್ ಇಂಚಿತ್ತಿ ಕಡೆಟ್ಟು ಎಟಿಎಂ ಹಿಡಿದು ಕಾಸು ದೆಪ್ಪುನಗ ಕಾಸು ಬೈದಿಜಿ ಪನ್ಪುನ ಕಾರನಡು ಆನ್ಲೈನ್ ಕ್ಲೇಮ್ ಬಗೆಟ್ ದೂರು ಕೊರ್ದಿತ್ತೆ. ಬ್ಯಾಂಕ್ ಮ್ಯಾನೇಜರ್ ಎಟಿಎಂಲೆನ ಸಿಸಿ ಕ್ಯಾಮೆರಾದ ದಾಖಲೆ ತೂನಗ ಮಾತಾ ಎಟಿಎಂಲೆಡ್ದು ಕಾಸು ದೈದಿನ ಕಾಸು ದೆತ್ತೊಂದಿನ ತೋಜಿದಿನ. ಆ ವ್ಯಕ್ತಿ ಮೆಷಿನ್ ಹಿಡಿದು ಕಾಸು ಬರ್ಪುನ ಪೊರ್ತುಡು ಒವ್ವ ಬೊರ್ಚಾಂತನ ವಸ್ತುನ ಕ್ಯಾಶ್ ಡಿಸ್ಪೆನ್ಸರ್ಗೆ ಬಾಡ್ದು ಟ್ರಾನ್ಸಾಕ್ಷನ್ ಫೇಲ್ಡ್ ಎಂದು ಬರ್ಪುನಂಚ ಮಲ್ತದು ಬ್ಯಾಂಕ್ಗೆ ಮೋಸ ಮಲ್ತದೆಂದು ದೂರು ಕೊಡ್ತುಂಡು.
ಕೊರೋನಾ ಕಾರಣ 2021 ಒಂತೆ ಪಿರ ಜಾರನಲ ಈ ವರ್ಷ ತುಳುನಾಡದ ಜನಪದ ಕಂಬಳಗೊಬ್ಬು ಕೂಡ ಶುರುವಾತಂಡೆ. ಐಕಳ ಬಾವ ಕಂಬಳೋತ್ಸವ ಶನಿವಾರ ನಡಪೆರೆ ಇತ್ತದು. ಬುಧವಾರ ಕುದಿ ಕಂಬಳ ನಡಪಾಯರು. ಸುದ್ದಿಕೂಟ ನಡಪಾದು ಮಾಧ್ಯಮದ ಕ್ಲೇ ಕಂಬಳೋತ್ಸವದ ಬಗೆಟ್ ಪೊಲಬ್ ಮಾಲ್ತು ಕೊಡ್ತೇರು. ಕಂಬಳ ತುಳುನಾಡದ ಪೆರ್ಮೆದ ಜನಪದ ಗುಬ್ಬು ಆದಿತ್ತದು. ದಕ್ಷಿಣ ಕನ್ನಡ, ಉಡುಪು, ಕಾಸರಗೋಡು ಜಿಲ್ಲೆಯಲ್ಲಿ ನಡೆದದುಂಡು. ಕೊರೋನಾ ಸೀಕಡದವರ ಕರಿನ ವರ್ಷ ಕಂಬಳ ನಡಪಾಯರೆ ಒಂತೆ ಕಷ್ಟ ಆಂಡಲ. ಈ ಸರ್ತಿ ಸರ್ಕಾರದ ಮಾರ್ಗಸೂಚಿಯನ್ನು ಪಾಲನೆ ಮಲ್ತೊಂದು ಕಂಬಳನ್ನು ಶುರುವಾತನು. ಶನಿವಾರ ಐಕಳ ಬಾವ ಕಾಂತಬಾರೆ ಬೂದಬಾರೆ ಕಂಬಳ ನಡಪಾಯರೆ ಸಜ್ಜಾತಲು. ಜೋಡುಕರೆ ಸಿಂಗಾರ ಆತಲು. ಊರ ಪರ ಊಳಿನ ಎರುಕುಳಿನ ಕಟ್ಟುಪಾಡಿರೆ ತೆನಸು ಪಾಡಿರೆ ಇಂಚ ಮಾತ ವ್ಯವಸ್ಥೆ ಎಲ್ಲ ಮಲ್ತದೇರು. ಈ ಕಂಬಳವು ಅಟ್ಟಣೆ ಆದು ಐಕಳ ಬಾವ ಮನೆತ ನೋಡುದು ಎರುಕುಳಿನ ಲೆತ್ತೊಂದು ಬತ್ತದು. ಕಂಬಳದ ಕಂಡ ಉಜಪಡೆಯರು. ಈ ಪೊರ್ತುಡು ಜಿಲ್ಲಾ ಕಂಬಳ ಸಮಿತಿದ ರಾಜು ಅಮೀರ್ ನಮ್ಮ ಕೊಂಡದೊಟ್ಟುಗು ಪಾತಿರದೆ. ತನಕ ಮುಲ್ಪ 28 ವರ್ಷದ ಅನುಭವ ಉಂಡು. ಐಕಳ ಬಾವ ಮನೆತನ ಬೊಕ್ಕ ಊರುದಕ್ಲು ಸೇರಿದು ಕಂಬಳ ನಡಪುಂಡು. ಬೊಂಬಾಯಿಡ್ಲ ಕುಶಲ ಭಂಡಾರಿ ಗುರ್ಕಾರ್ಮಿಡು ಒಂಜಿ ಸಮಿತಿ ಕಟ್ಟದು ಐಕಳ ಬಾವ ಕಂಬಳ ರೈಸು ನಂಚ ಮಾಡ್ತಂಡು. ಮೂಜಿ ಜಿಲ್ಲೆದ ಕಂಬುಲಗು ತೂಕುತ್ತುಂಡ ಐಕಳ ಬಾವ ಕಂಬಳ ಒಯ್ಕಲ ಕಮ್ಮಿ ಇಜ್ಜಿಂದು ತೋಜಾದನು ಪಂಡೇರು. ಇನ್ನು ಆ ದೇವಿಯಣ್ಣ ಏನು ಮಾತ ಮಲ್ತೀರಿ ಬಹುಶಃ ಒಂದೇ ಪಾತ್ರೆ ಪನ್ಪನಂಡ ಆಯ್ಕಳದ ಕಂಬಳ ಇನಿ ಮಾತ ಬಗೆಟ್ಲ ಇನ್ನು ಸಾಂಸ್ಕೃತಿಕವಾದಲ್ಲ ಕೆಲವು ಕಾರ್ಯಕ್ರಮ ಮೂಲ ಮಲ್ತ ಆಯೋಜನೆ ಮಲ್ತೊಂದುಲ್ಲೇರು. ಪ್ರತಿ ಒಂದು ವಿಷಯ ಒಂದು ಕೆರೆ ರಿಪೇರಿ ಆದಿಜ್ಜಂಡ ದುಂಬು ಐದು ನೀರು ದೆಪ್ಪೆರೆ ಆ ಒಂದು ಇನ್ನು ಆ ಕೆರೆನೊಂಜಿ ಬಾರಿ ಪೊರ್ಲು ಇನ್ನೊಂದು ಮಲ್ದೇರು ಕರೆಲ್ಲ ಅಂಚೆನೆ ಕರೆಲ ಒಂಜಿ ತಾರೊಂದು 11 ಮತ್ತೆ ಇತ್ತಂಡು ಆ ಕರೆಕಲ ಒಡ್ತನಾಥ ಖರ್ಚು ಮಲ್ತದ ಕರೆಲ ಇನಿ ಜಿಲ್ಲೆದ ಮಾತ ಕಂಬಳದ ಕರೆ ಎಂಚ ಉಂಡ ಐಡ್ದಲ ಒಂಜಿ ಪುಂಡಿ ಹೆಚ್ಚಿಗೆ ಎಂದೆ ಪಣಲಿ ಅಂಚಿತ್ತನ ಒಂದು ಕರೆ ನಿರ್ಮಾಣ ಮಲ್ತದು ಒಟ್ಟಾರೆ ಈ ಕಂಬಳಗೆ ಒಂದು ಪೊರ್ಲದ ರೂಪ ಕೊಡ್ತಿರೋ ಪಂಡಲ ತಪ್ಪವಂತ. ಕಂಬಳದ ಬಗೆಟ್ ಸುದ್ದಿಕೂಟ ಆಟಣೆ ಮಲ್ತಿತ್ತದು. ಐಕಳ ಕಂಬಳೋತ್ಸವ ಸಮಿತಿದ ಗುರ್ಕಾರಿರು ದೇವಿಪ್ರಸಾದ್ ಶೆಟ್ಟಿ ಮಾಹಿತಿ ಕೊಡ್ದು. ಕುದಿ ಕಂಬುಲ ದೈವಾರಾಧನೆದ ಕೆಲಸ ಶುರುವಾತಂದು. ಶನಿವಾರ ನಾಗರಾಧನೆದ ಒಟ್ಟುಗು ಕಂಬುಲ ಶುರುವಾಪುಡು. 10 ಗಂಟೆಗೆ ಸಭಾ ಕಾರ್ಯಕ್ರಮ ದಿವಂದ ಎಂಆರ್ಜಿ ಗ್ರೂಪ್ದ ಪ್ರಕಾಶ್ ಶೆಟ್ಟಿ ಕಂಬಳೋತ್ಸವ ಉದೀಪನ ಮಲ್ಪೇರು. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಾಲ್ದೆತ್ತುನ್ವೀರು. ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಗುರ್ಕಾರ್ಮ ವಹಿಸುವರೆಂದು ಪಂಡೇರು. ಈಗಾಗಲೇ ನಮ್ಮ ಕಂಬಳದ ಎಲ್ಲ ವಿಧಿವಿಧಾನಗಳು ಪ್ರಾರಂಭ ಆಗಿದೆ. ಕುದಿ ಕಂಬಳ ಪ್ರಾರಂಭ ಆಗಿದೆ. ದೈವಾರಾಧನೆಯ ಕೆಲಸವೂ ಪ್ರಾರಂಭ ಆಗಿದೆ. ಅದರೊಂದಿಗೆ ನಾಳ್ದು 6ನೇ ತಾರೀಕಿನ ದಿವಸ ಬೆಳಿಗ್ಗೆ ನಾವು ನಾಗಾರಾಧನೆಯೊಂದಿಗೆ ನಮ್ಮ ಕಂಬಳೋತ್ಸವ ಪ್ರಾರಂಭ ಆಗ್ತದೆ. ದೈವಾರಾಧನೆಯ ಕಾರ್ಯಕ್ರಮದೊಂದಿಗೆ 8 ಗಂಟೆಗೆ ಸರಿಯಾಗಿ ನಾವು ಕೆರೆಯಲ್ಲಿ ಈ ಪ್ರಥಮವಾಗಿ ಕಂಬಳವನ್ನು ಉದ್ಘಾಟನೆ ಮಾಡಿ ಕಾರ್ಯಕ್ರಮವನ್ನು ಚಾಲನೆ ಕೊಡ್ತೀವಿ. ಸುಮಾರು 10:30 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಇದೆ. ಅದರಲ್ಲೂ ನಮ್ಮ ಅಂತಾರಾಷ್ಟ್ರೀಯ ವಾಸ್ತುತಜ್ಞರಾದಂಥ ಚಂದ್ರಶೇಖರ್ ಸ್ವಾಮೀಜಿಯವರು ಆ ದಿನ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಲಿಕ್ಕಿದ್ದಾರೆ. ನಮ್ಮ UPCLನ ಅಧ್ಯಕ್ಷರಾದಂಥ ಕಿಶೋರ್ ಆಳ್ವಾರ್ ಅವರು ಆ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿರ್ತಾರೆ. ಅದರೊಂದಿಗೆ ಗಣ್ಯರು ಆಮಂತ್ರಣ ಪತ್ರಿಕೆಯಲ್ಲಿ ಇರುವ ರೀತಿಯಲ್ಲಿ ಎಲ್ಲ ಗಣ್ಯರು ಕೂಡ ಭಾಗವಹಿಸಲಿದ್ದಾರೆ. ಅದರೊಂದಿಗೆ ಕಂಬಳದ ರಾತ್ರಿ ಕಾರ್ಯಕ್ರಮದಲ್ಲೂ ಕೂಡ ನಮ್ಮ SDCC ಬ್ಯಾಂಕಿನ ಅಧ್ಯಕ್ಷರಾದ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಅವರು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಲಿಕ್ಕಿದ್ದಾರೆ. ಅದೇ ರೀತಿ ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ಅವರು BJP ರಾಜ್ಯಾಧ್ಯಕ್ಷರು, ನಮ್ಮ ಈ ಭಾಗದ ಸಂಸದರು ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಗೌರವ ಉಪಸ್ಥಿತಿಯನ್ನು ವಹಿಸಿಕೊಂಡಿದ್ದಾರೆ. MRG ಗ್ರೂಪಿನ ಅಧ್ಯಕ್ಷರು ಆದಂಥ
ಕೆ ಪ್ರಕಾಶ್ ಶೆಟ್ಟಿ ಅವರು ನಮ್ಮ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಲಿದ್ದಾರೆ. ಚಿತ್ತರಂಜನ್ ಭಂಡಾರಿ ಪಾತಿರ್ದು ಕೃಷಿ ವಲಯದ ಜನಕ್ಲೆಗ್ ಎಂಚಿನ ಬದಲಾವಣೆ ಬೋಡ ಅವೇನು ಮಲ್ತದ ಕೊರೋನಾ ಕಾರಣ 2 ದಿನದ ಬದಲು 1 ದಿನ ಕಂಬಲು ನಡಪಾವುಂಡು ಏರೋಪ್ಲೇನ್ ಗಿಡಪಾವನ ಗೊಬ್ಬು ಮಾತ್ರ ಅತ್ತು ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಲೇಸಲ ಅಟ್ಟಣೆ ಮಲ್ತದ ಅಂತ ಪಂಡೇರು. ಕಂಬಳ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶ ಕೊರೋನೋತ್ತರವಾಗಿ ಜನರಲ್ಲಿ ಏನೊಂದು ಚೈತನ್ಯ ಮೂಡಿಸಬೇಕು ಮತ್ತು ಕೃಷಿ ವಲಯದಲ್ಲಿರುವ ಜನರಿಗೆ ಏನು ಬದಲಾವಣೆ ಬೇಕು, ಒಟ್ಟು ಸೇರಲಿಕ್ಕೆ ಆಗ್ತಿರಲಿಲ್ಲ. ಕೊರೋನಾದ ತೊಂದರೆ ಕಡಿಮೆ ಆದ್ದರಿಂದ ಸಂಘಟನೆ 2 ದಿನ ಮಾಡುವ ಕಂಬಳವನ್ನು ಹಗಲಲ್ಲಿ ಮಾಡುವಂಥ ಒಂದು ಅಭಿಪ್ರಾಯ ಇತ್ತು. ರಾತ್ರಿ ಕೂಡ ಮಾಡ್ಬೋದು ಅಂತ ಸರ್ಕಾರದ ಒಂದು ಜಿಲ್ಲಾಧಿಕಾರಿಗಳ ಒಂದು ಏನು ಆಶ್ವಾಸನೆ ಸಿಕ್ಕಿದ್ದು, ಒಪ್ಪಿಗೆ ಸಿಕ್ಕಿದಾಗ ಹಾಗೆ ವಿಜೃಂಭಣೆಯಾಗಿ ಕಂಬಳ ಅಂದರೆ ಖಾಲಿ ಕೋಣಗಳನ್ನು ಓಡಿಸುವುದು ಮಾತ್ರ ಅಲ್ಲ, ಸಾಧಕರನ್ನು ಸನ್ಮಾನಿಸುವುದು, ಕಂಬಳದಲ್ಲಿ ಸಾಧನೆ ಮಾಡಿದವರನ್ನು, ಸಮಾಜ ಸೇವೆಯಲ್ಲಿ ಸಾಧನೆ ಮಾಡಿದವರನ್ನು ಹಾಗೂ ನಮ್ಮ ಈ ಕ್ರೀಡೆಗೆ ಸಹಕಾರ ಮಾಡಿದವರನ್ನು ಸನ್ಮಾನಿಸಿ ಅದರೊಟ್ಟಿಗೆ ಐಕಳಭಾವ ಕಂಬಳೋತ್ಸವ ಸಮಿತಿಯ ಪದಾಧಿಕಾರಿಗಳು ಸುದ್ದಿಕೂಟೊಡಿದ್ದೀರು. ಕಾಪು ಕೈತಲ್ದ ಮೂಳೂರು ಗ್ರಾಮದ ರಾಜ್ಯ ಮಾರ್ಗದ ಬರೇಟು ಉಪ್ಪನ ನಾರಾಯಣಗುರು ಸೇವಾ ಸಂಘದ ನಾರಾಯಣಗುರು ಮಂದಿರಗೂ ಬುಧವಾರ ನಡುರಾತ್ರಿ ಕಳುವೇರು ಪೊಗದೇರು ಕಾಣಿಕೆ ಡಬ್ಬಿಡ್ದು ಕಾಸು ಲಕ್ಕಾದೇರು. ಈ ಬಗೆಟ್ ಕಾಪ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ಸಾಗದು. ಕಾಪು ಕೈತಲ್ನ ಮೂಳೂರು ಗ್ರಾಮದ ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಪತ್ತಾಚಿತ ಕೈತಲ್ ಉಪ್ಪನ ನಾರಾಯಣಗುರು ಸೇವಾ ಸಂಘದ ನಾರಾಯಣಗುರು ಮಂದಿರಗೂ ಬುಧವಾರ ನಡುರಾತ್ರಿ ಕಳುವೇರು ಪೊಗದೇರು ಕಾಣಿಕೆ ಡಬ್ಬಿಡಿತ್ತಿನ ಕಾಸನ್ನು ಕಂಡಿದೇರು. ಮಂದಿರೋಡು ಪೂಜೆ ಮಲ್ಪುನ ಶಾಂತಿ ಗುರುವಾರ ಕಂಡೆ ಪೂಜೆಗೆ ಬಂದಾಗ ಕಂಡದಿನ ವಿಚಾರ ಗೊತ್ತಾತಂಡು. ಸಂಘದ ಆಡಳಿತ ಮಂಡಳಿ ಬೊಕ್ಕ ಪೊಲೀಸರಿಗೂ ಮಾಹಿತಿ ಕೊಡ್ತಿರು. ಕಾಪು ಪೊಲೀಸ್ ಸ್ಟೇಷನ್ದ ಹಿರಿಯ ಅಧಿಕಾರಿಗಳು ಜಾಗೆಗೆ ಬತ್ತದು ಕೇಸದೆತ್ತೊಂದು ತನಿಖೆ ನಡಪಾದಿರು. ಆರೋಪಿಲಿನ ನಾಡು ಪತ್ತುನ ಕಾರ್ಯ ಸಾಗದುಂಡು. ಕುಡ್ಲ ಕೆಪಿಟಿ ನಂತರೂ ರಾಜ್ಯ ಮಾರ್ಗದ ತೋಟಗಾರಿಕಾ ಇಲಾಖೆದ ಸ್ಕೇಟಿಂಗ್ ರಿಂಗ್ ಕೈತಲ್ ಕೆಲವರು ಬೋಡ್ಚಾಂದಿ ಚಲ್ ಕಾರ್ಯ ನಡಪಾವನ ಅಡ್ಡೆ ಮಲ್ತೊಂದುಲ್ಲೇರು. ಪೊರ್ತಕಂತನಗ ಮುಳ್ಪ ಬೋಡ್ಚಾಂದಿ ಕೆಲಸ ನಡಪುಂಡು ಶಾಲೆ ಕಾಲೇಜು ಉದ್ಯಾನವನ ಮಾತ ಸುತ್ತಮುತ್ತಲು ಉಪ್ಪನ ಈ ಜಾಗಿಡ್ ಎಂಚಿನ ಮಾತ ನಡಪನವು ಇಡೀ ನಗರಗೂ ಹಾಳು. ಈ ಜಾಗೆ ತೋಟಗಾರಿಕಾ ಇಲಾಖೆಗೆ ಸೇರ್ದು ನೀಡಿದವರ ಇಲಾಖೆ ಅಗತ್ಯ ಕ್ರಮ ದೆತನೋಡಾತಂಡು. ರಾಜಮಾರ್ಗ ಅಜ್ಪತ್ತಾಜಿ ಕೆಪಿಟಿ ನಂತೂರದ ನಡುಟು ತೋಟಗಾರಿಕಾ ಇಲಾಖೆದ ಸ್ಕೇಟಿಂಗ್ ರಿಂಗ್ ಕೈತಲ್ ಬೊಡ್ಚಾಂದಿ ಚಲ್ಲು ಕಾರ್ಯ ನಡಪುನ ಅಡ್ಡೆ ಒಂಜಿನ ತೂವಲಿ ಪೊರ್ತು ಕಂತನಗ ಮುಲ್ಪ ಬೊಡ್ಚಾಂದಿ ಕಾರ್ಯ ಶುರುವಾಪುಂಡು. ಈಗ ಅಡ್ಡೆ ಸಲಿಂಗ ಕಾಮಿಳೆನ ತಾಣಾದು ಪೋತುಡು. ಸ್ಕೇಟಿಂಗ್ ಗ್ರೌಂಡ್ ದೈ ಮರಕ್ಲಿನ ಬಲ್ಲೆ ಪುದಿಲಿಡು ಮಾತಾ ಬೊಡ್ಚಾಂದಿ ಕಾರ್ಯಲು ನಡತೊಂದೆತ್ತದು. ಗಂಗಸರದ ಕುಪ್ಪಿಲು ನೀರಿದ ಕುಪ್ಪಿಲು ಅನೈತಿಕ ಕಾರ್ಯಗಳಿಗೆ ಪೋಡಾಯ್ನ ಮಾತಾ ವಸ್ತುಲು ಅವಲು ಮೂಲತು ತುಯರೆತಿಕ್ಕುಡು. ಸ್ಮಾರ್ಟ್ ಸಿಟಿ ಆಗುವಂಥ ಹೆಜ್ಜೆ ಆಗುತ್ತಿರುವ ಮಂಗಳೂರು ನಗರದಲ್ಲಿ ಬಹಳ ಸಮೀಪದಲ್ಲಿದೆ, ಅಂದರೆ ಒಂದು ಹೃದಯ ಭಾಗ ಅಂತಲೇ ಹೇಳ್ಬೋದು. KPT ಹತ್ತಿರ ಒಂದು ಅನೈತಿಕ ಸ್ಥಳ ನಮಗೆ ಕಂಡು ಬರ್ತಾ ಇದೆ. ಭಾಳ ಬೇಸರ, ಮುಜುಗರ ಆಗುವಂಥ ಪರಿಸ್ಥಿತಿ ಎದುರಾಗ್ತದೆ. ಅಲ್ಲಿ ಹೋಗುವಂಥ ವಾಹನ ಚಾಲಕರಿಗೆ ಆಗಲಿ ಬೇರೆಯವರಿಗೆ ಆಗಲಿ ಅಲ್ಲಿ ಬೇರೆ ಬೇರೆ ರೀತಿಯ ಅನೈತಿಕ ಚಟುವಟಿಕೆಗಳು ನಡೀತಾ ಇದೆ. ಇದು ಆಗಬಾರ್ದು. ಇದಕ್ಕೆ ಅದು ತೋಟಗಾರಿಕೆಗೆ ಸಂಬಂಧಪಟ್ಟ ಪ್ರದೇಶ ಹಾಗೆ ಅದೇ ರೀತಿ ವಿದ್ಯಾರ್ಥಿಗಳು, ವಿದ್ಯಾರ್ಥಿನಿಯರು, ವೃದ್ಧರು ಅಲ್ಲಿ ಒಂದು ವಾಕಿಂಗ್ ಟ್ರ್ಯಾಕ್ ಸಹ ಇದೆ. ಅದನ್ನೀಗ ನಿಲ್ಲಿಸಿದ್ದಾರೆ, ಹೋಗಲಿಕ್ಕೆ ಆಗ್ತಾ ಇಲ್ಲ. ಅಂದರೆ ಅಸಹ್ಯ ಪಟ್ಟುಕೊಂಡು ಅಲ್ಲಿ ಹೋಗಲಿಕ್ಕೆ ಆಗದ ಪರಿಸ್ಥಿತಿ ನಮಗೆ ಎದುರಾಗಿದೆ. ಅದನ್ನು ಸ್ಥಳೀಯರಿಗೆಲ್ಲ ತುಂಬ ಬೇಸರ ತರುವಂಥ ಸಂಗತಿ. ಅದೇ ರೀತಿ ಅಲ್ಲಿ ಸ್ಥಳೀಯ ಗೂಡಂಗಡಿಗಳು, ಬೇರೆ ಬೇರೆ ಅಂಗಡಿಗಳಿದ್ದಾರೆ, ಅವರಿಗೆ ಬರುವ ಗಿರಾಕಿಗಳು ಸಮೇತ ತುಂಬ ಮುಜುಗರದಿಂದ ಬರಲಿಕ್ಕೆ ಅಸಹ್ಯ ಪಡ್ತಾರೆ, ಬರ್ತಾಯೇ ಇಲ್ಲ. ಹಾಗಿರುವಾಗ ಒಂದು ತೋಟಗಾರಿಕೆಯ ಈ ಜಾಗೆಯನ್ನು ನಾವೊಂದು ತಂದ ಮಾಡಿ ಒಂದು ಅದಕ್ಕೆ ಬೇಲಿ ಹಾಕುವಂಥದ್ದು, ಇಲ್ಲದೆ CC ಕ್ಯಾಮರಾ ಹಾಕುವಂಥದ್ದನ್ನೆಲ್ಲ ಮಾಡಿದರೆ ಮುಂದೆ ಅದನ್ನು ಮುಜುಗರ ತಪ್ಪಿಸುವಂಥ ಕೆಲಸ ಆಗ್ತದೆ. ಈ ಅಡ್ಡೆ ತೋಟಗಾರಿಕಾ ಇಲಾಖೆಗೆ ಸೇರ್ನ ಸರ್ಕಾರಿ ಜಾಗೀಡು ಉಂಡು. ಸುತ್ತಮುತ್ತಲು ಪೆಟ್ರೋಲ್ ಪಂಪು, ಶಾಲೆ ಕಾಲೇಜುಂಡು. ಮುಲ್ಪ ಬೊರ್ಚಾಂದ್ ಚಲ್ಲು ಕೆಲಸಲು ನಡಪಂದ ನಂಚ ಇಲಾಖೆ ಕ್ರಮದೆತ್ತು ನಡಾತಂಡೆ. 2019-20 ಸಾಲಿನಲ್ಲಿ ಇಲಾಖೆ ವತಿಯಿಂದ ಟೆಂಡರ್ ಅವಧಿಯು ಮಾರ್ಚ್ 2020ಕ್ಕೆ ಮುಗಿದಿದ್ದು. 2021ನೇ ಸಾಲಿಗೆ ಟೆಂಡರ್ 3 ಬಾರಿ ಈ ಪ್ರೊಕ್ಯೂರ್ಮೆಂಟ್ ಮೂಲಕ ಕರೆದಿದ್ದರೂ ಯಾವುದೇ ಬಿಡ್ಡುದಾರರು ಭಾಗವಹಿಸುವುದಿಲ್ಲ. ಮತ್ತು ಮುಂದಿನ ದಿನಗಳಲ್ಲಿ 2020-21ನೇ ಸಾಲಿನಲ್ಲಿ ಟೆಂಡರ್ ನಿರ್ವಹಣೆ ಹಾಗೂ ಬಡ್ತಿಗೆ ಇಲಾಖೆ ವತಿಯಿಂದ ಈ ಪ್ರೊಕ್ಯೂರ್ಮೆಂಟ್ ಮೂಲಕ ಕರೆದು ಕ್ರಮವಹಿಸಲಾಗಿದೆ. ಸ್ಕೇಟಿಂಗ್ ಪ್ರದೇಶದಲ್ಲಿ ಕೆಲವು
ಸಾರ್ವಜನಿಕರ ವಲಯದಿಂದ ದೂರುಗಳು ಬಂದಿರುತ್ತದೆ. ರೀತಿ ಸ್ವಚ್ಛತೆ ಮತ್ತು ರಾತ್ರಿ ವೇಳೆ ಕೆಲವು ಚಟುವಟಿಕೆ ಅಂತ ಬಂದಿರುತ್ತದೆ. ಆ ಕುರಿತು ಈಗಾಗಲೇ ಪೊಲೀಸ್ ಇಲಾಖೆಗೆ ನಾವು ಮನವಿಯನ್ನು ಮಾಡಿರುತ್ತೇವೆ. ರಸ್ತೆ ಬದಿಯಲ್ಲಿರುವ ಶಾಪ್ಸ್ ಅಥವಾ ಬೀದಿ ಬದಿ ವ್ಯಾಪಾರಿಗಳನ್ನು ತೆರವುಗೊಳಿಸಲು ಇಲಾಖೆ ಮೂಲಕ ಕೋರಿರುತ್ತೇವೆ. ಕೈತಳ್ಳೆ ಪೊಲೀಸ್ ಸ್ಟೇಷನ್ ಉಂಡು ಜನಸಾಮಾನ್ಯರು ನಡ್ತೊಂದು ಪೋಪಿನ ಜಾಗೆ, ಬರವು ಸಂಸ್ಥೆಲಿನ ಜಾಗೆ, ಉದ್ಯಾನವನ ಉಪ್ಪುನ ಜಾಗೆ, ಸಾರ್ವಜನಿಕರು ಬರ್ಪಿರು ಪೋಪಿರು ಅಂಚಿನವುಲು ಇಂಚಿನ ಬೊರ್ಚಾಂದಿ ಚಲ್ಲು ಕಾರ್ಯಲು ನಡತೊಂದು ಕುಡ್ಲ ನಗರಗೂ ಹಾಳು ಪುದರು ಬರ್ಪನೆಟ್ಟು ಸಂಶಯ ಇಜ್ಜೆ. ಸಂಬಂಧಪಟ್ಟನಕ್ಕೂ ಅಗತ್ಯ ಕ್ರಮ ದೆತುನಡಾಯಿನವು ಕರ್ತವ್ಯಲ ಆದುಂಡು. ಉಳ್ಳಾಲ ಮೊಗವೀರಪಟ್ಟಣ ಕಡಲ ಬರಿಟ್ಟು ಸೈತಿನ ತಿಮಿಂಗಿಲ ಒಂಜಿ ಬತ್ತು ಬೂರ್ದಂಡು ಸುಮಾರು 10 ಅಡಿ ಉದ್ದದ ಸೈತಿನ ಈ ಮೀನುಗಾರರಿಗೆ ಗುರುವಾರ ಕಾಂಡೆ ತೋಜಿದಂಡು. ಮೀನು ಕುರಿದು ಪರಿಸರ ಹಾಳಾವೊಂದು ಅವೇನ ಒಯ್ತದು ನೀರ್ಗು ಬುಡುಪುನ ಸಾಹಸ ಮಾಡ್ತದೇರು. ಉಳ್ಳಾಲದ ಮೊಗವೀರಪಟ್ಟಣ ಕಡಲ ಬರಿಟ್ಟು ತಿಮಿಂಗಿಲ ಮೀನುಂಜಿ ಸೈತದು ಬೊಲುಂಗರೆಡು ತೋಜದು ಬೈತುಂಡು. ಈ ತಿಮಿಂಗಿಲ ಸುಮಾರು 10 ಅಡಿ ಉದ್ದ ಉಂಡು. ಗುರುವಾರ ಕಾಂಡೆ ತಿಮಿಂಗಿಲ ಕಡಲ್ದ ಬರಿಟ್ಟು ಸೈತು ಬೂರ್ದಿತ್ತುಂಡು. ಭಾರಿ ಮಲ್ಲ ಮೀನು ಕುರಿದು ಪರಿಸರ ಹಾಳಾಪುನ ಕಾರಣಗೂ ಅಲ್ಪದ ಜನಕುಲು ತಿಮಿಂಗಿಲನು ಕೂಡ ಕಡಲಿಗೆ ಒಯ್ತು ಪಾಡುನ ಪ್ರಯತ್ನ ಮಲ್ತೆರು. ಇತ್ತೆ ಕುಡೂರ ಮುಖ್ಯಾಂಶಗಳು. ಕುಡ್ಲದ ಎಜಿ ಆಸ್ಪತ್ರೆ ಬೊಕ್ಕ ಸಂಶೋಧನಾ ಕೇಂದ್ರಡು ವಿಶ್ವ ಕ್ಯಾನ್ಸರ್ ದಿನಾಚರಣೆ. ಲೋಕದೊರ್ಮೆಡು ಉಪ್ಪುನ ತರಾವರಿ ಕ್ಯಾನ್ಸರ್ ಸೀಕ್ಲೆಗಿತ್ತೆ ಮರ್ದುಂಡು ಪೋಡಿಪುನ ಅಗತ್ಯ ಜಿ ಡಾಕ್ಟರ್ ಕಮಲಾಕ್ಷ ಶೆಣೆ. ಬಂಟ್ವಾಳ ಅಮ್ಮುಂಜೆ ಗ್ರಾಮಡು ಪುಂಜು ಬೆನಡಿಕ್ಟ್ ಕಾಲು ಆರನಾತಿಗೆ ತೀರ್ದಿನ ಬೇಲಿದ ಪುಂಜು ಅಮ್ಟಾಡಿದ ಎಲ್ಮಾ ಪ್ರಶ್ನ ಬರೆಟ್ಟು ಸೇರ್ದು ಮೂರ್ವೇರು ಸೇರ್ದು ಕೆರ್ತನ ತನಿಖೆಡ್ದು ಸಾಬಿ. ಕೆಬಿಕೀಳನ ಸ್ವರ ಉಂಡು ಮಲ್ಪನ ಸೈಲೆನ್ಸರ್ ಬೈಕ್ನ ವಿರುದ್ಧ ಕಾರ್ಯಾಚರಣೆ. ಒಡಿಪು ಪೊಲೀಸರೆಡ್ದು ಕಠಿಣ ಕ್ರಮ, ಸಾರ್ವಜನಿಕರೆಡ್ದು ಮೆಚ್ಚುಗೆ. ಫೆಬ್ರವರಿ ಆಜಿಕು ಶನಿವಾರ ಐಕಳ ಭಾವ ಕಂಬಳೋತ್ಸವ. ಕಾಂತಬಾರೆ ಬೂದಬಾರೆ ಜೋಡು ಕರೆ ಕಂಬಳದ ಲೆಕ್ಕೊಡು ಕುದಿ ಕಂಬಳ. ಸಮಿತಿ ಪದಾಧಿಕಾರಿಲೆಡ್ದು ಸುದ್ದಿ ಮಾಧ್ಯಮಗಳಿಗೆ ಮಾಹಿತಿ. ಇಡಗಿನಿತ್ತ ನಮ್ಮ ಕುಡ್ಲ ತುಳು ವಾರ್ತೆ ಮುಗಿಂಡು ನನ್ನಲಾತು ಸುದ್ದಿ ಬಕ್ಕ ಮನರಂಜನೆಗಾದ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೋನ್ಮೇಲ್.